ಸಹಕಾರಿ ಕ್ಷೇತ್ರದ ಪುಗರ್ತೆ ಪಡೆಯಿನ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ವತಿರ್ದು ದೇಶದ 75ನೇ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನು ಸಂಘದ ಪ್ರಧಾನ ಕಚೇರಿಡು ಗೌಜಿ ನಡಪಾಯರು. ನಿವೃತ್ತ ಸೈನಿಕರು ದಿವಾಕರ್ ಪಿ ರಾಷ್ಟ್ರಧ್ವಜನ ಅರ್ಲಾಯರು. ಈ ಪೊರ್ತು ಪಾತೆರ್ನ ದಿವಾಕರ್ ಪಿ ಮಸ್ತ್ ಜನತ ತ್ಯಾಗ ಬಲಿದಾನರ್ದು ನಮಕ್ ಸ್ವಾತಂತ್ರ್ಯ ತಿಕ್ಕದಡು. ಹಿರಿಯಕ್ಲಿನ ತ್ಯಾಗನ ನೆಂಪು ಮಲ್ತೊನ್ನವು ನಮ್ಮ ಕರ್ತವ್ಯ ಆದುಂಡು. ಸೇನೆಡು ಅವ್ವೇತೋ ಉದ್ಯೋಗಾವಕಾಶ ಲೇತದ ಸೈನಿಗೂ ಸೇರ್ದು ದೇಶ ಸೇವೆ ಮಲ್ಪೆರೆ ಜವನಿರು ದುಂಬಾವಡು ಪಂಡದ ಲೆಪ್ಪು ಕೊರಿಯರು. ಒಂದೇ ಪೊರ್ತು ನಿವೃತ್ತ ಯೋಧರು ಶ್ರೀ ದಿವಾಕರ್ರೇನು ತಮ್ಮನ ಬಲ್ಮಾನ ಮಲ್ತದ ಮಾನಾಯರು. ಸಂಘದ ನಿರ್ದೇಶಕರು ಆನಂದ್ ಎಸ್ ಕೊಂಡಾಣ, ಸುರೇಶ್ ವಿ ಪೂಜಾರಿ, ರಮನಾಥ್ ಸನಿಲ್, ಚಂದ್ರಹಾಸ್ ಮರೋಳಿ, ಶ್ರೀಮತಿ ಸುಜಯ ಹೇಮಚಂದ್ರ, ಸಲಹಾ ಸಮಿತಿ ಸದಸ್ಯರು ಸದಾನಂದ ಸುವರ್ಣ ಬೊಕ್ಕ ಬಾಕಿ ಸಿಬ್ಬಂದಿಲು ಈ ಪೊರ್ತೋಟುಗೇತರು. ಸಂಘದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀಮತಿ ಸೌಮ್ಯ ವಿಜಯ್ ಎತ್ಕೊಂಡರು. ಉಪಾಧ್ಯಕ್ಷರು ನೇಮಿ ರಾಜ್ಪಿ ಸೊಲ್ಮೆ ಸಂದಾಯ ಮಲ್ತೆರು.